ಸೀಸರಿನ್ ಸೆಕ್ಷನ್ ತೊಂದು ಎಂಕೊಂಜಿ ಓಲ ಉಂದು ಯುದ್ಧ ಗೆಂದೆರೆ ಪೋಯಿಲ ಕಾವೊಂದಿತ್ತಂಡು ಕಂಡೆ ನಮ್ಮನತು ಪುರು ಬುಲ್ಪುಂಡು ಎನ್ನ ಕಂಡನಿ ಬುಲ್ಪುಂಡು ಬೊಲ್ಪುಡುಂಚಿ ವೇಟ್ ಮಂತೊಂದುಲ್ಲೆರ್ ಪಾಪ ಕಂಡನಿ ಬುಲ್ಪುಡು ಎನ್ನ ಅಮ್ಮ ಬುಲ್ಪುಂಡು ಕಂಡನಿ ಪೂರ ಎನ್ನ ತೂಯರೆ ಬರೊಂದಿಜ್ಜ ಪಂಡ ಅರೆ ಯಾನ್ ಬುಲ್ತುನಗ ಆರ ಬುಲ್ಪೆರೊಂದೆ ನಮ್ಮ ತೂಯರೆ ಬನ್ನ ಬುಲ್ತುಂದೆ ಬುಲ್ಪುನೆ ಒಂಜಿ ಕಡೆಟ್ ಕಾರ್ ಮೆದುಕುಜಿ ಎನ್ನ ಪಂಡ ಮುಲ್ಪ ಬಂಜಿಡ್ ತಿರ್ತು ಫುಲ್ ಮತಿ ದೆತ್ತು ಇಪ್ಪೆರ್ ಎಂಕ ಒಂಜಿ ಚೂರ್ಲ ಗೊತ್ತಾವೊಂದಿಜ್ಜನ ಒಂಜಿ ಪಿಜಿನ್ ಪರತ್ಲ ಕಾವೊಂದಿತ್ತಂಡು ಆಪರೇಷನ್ ಮಂತನ ಗೊತ್ತಾಂಡೆ ಒಂಜಿ ಚೂರು ಬೇನೆಜ್ಜಿ ಸ್ವೀಟ್ ತಿನ್ನೆರೆ ಆಸೆ ಇತ್ತನ ಪೊಣ್ಣು ಬಾಲೆ ಆಪುನೆ ಖಾರ ತಿನ್ನೆರೆ ಆಸೆ ಇತ್ತು ಆನ್ ಬಾಲೆ ನಾವು ಪೊಕ್ಕಡವೆ ಯಾನ್ ಖಾರಲ ತಿನ್ನೊಂದಿತ್ತೆ ಸ್ವೀಟ್ ಕಮ್ಮಿ ತಿನ್ನೊಂದಿದ್ದೆ ಖಾರನೆ ಜಾಸ್ತಿ ತಿನ್ನೊಂದಿತ್ತೆ ಆಂಡಲ ಎಂಕ್ ಪುಟ್ಟತನೆ ಪೊಣ್ಣು ಬಾಲೆ ಅವು ಪೂರ ಪೊಕ್ಕಡೆ ಬೊಕ ಸಿಂಟಮ್ಸ್ ಹಿಡ್ದು ಬರ್ಪುಂಡು ಬೊಕ ಕೆಲವು ಪೂರ ಪನ್ಪರದೆ ಅವು ಮಾತಲ ಪೊಕ್ಕಡೆ. ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಸೊ ಮಸ್ತ್ ಜನ ಕೇಂದಿತ್ತಾರೆ ಬಾಲೆಗ್ ದಾದಾಪುರ ಫುಡ್ ಕೊರ್ಪರ್ ಅಂಚನೆ ಡೆಲಿವರಿ ಒಲ್ಪ ಆಯ್ನಿ ಬೊಕ ಎಂಚಿನ ಡೆಲಿವರಿ ಜರ್ನಿದ ಬಗ್ಗೆ ಎಕ್ಸ್ಪ್ಲೇನ್ ಮನ್ಪುಲೆ ಬೊಕ್ಕ ನಾರ್ಮಲ್ ಸಿಸೇರಿಯನ್ ಅಂಚ ಪೂರ ಕೇಂದಿತ್ತಾರೆ. ನಾನು ಆಲ್ರೆಡಿ ಕನ್ನಡ ಬ್ಲಾಗ್ಡ್ ಪಾಡ್ದೆ ಆಂಡ ಕೆಲವೊಂಜಿ ವಿಷಯ ಇಟ್ಟು ಪಂಡದಿಜ್ಜಂಡ್. ಸೊ ಎನ್ನ ಹಾಸ್ಪಿಟಲ್ ಬತ್ತಿನ ಮಾತ ಒಂಜಿ ಡೆಲಿವರಿ ಜರ್ನಿ ಯಾನಿನಿ ನಿಕ್ಲ ದುಂಬು ಶೇರ್ ಮಲ್ತೊಂದುಲ್ಲೆ ಬಲೆ ಇನಿತ ಬ್ಲಾಗ್ ಶುರು ಮನ್ಪುಗ. ಮಸ್ತ್ ದಿನರ್ಜಿಂಚಿ ಕೇನೊಂದಿತ್ತಾರೆ ಪಂಡ ಹಾಸ್ಪಿಟಲ್ ಜರ್ನಿ ಆದುಪ್ಪು ಬೊಕ ಡೆಲಿವರಿ ಜರ್ನಿ ಆದಿಪ್ಪು ನೇನು ಪಲ್ಲೆ ಬೊಕ ಬಾಲೆಗ್ ದಾದ ಪೂರ ಫುಡ್ ಕೊರೊಂದಿತ್ತಾರೆ ಮುಜ್ಜಿ ತಿಂಗೊಳ್ಡು ಆಜಿ ತಿಂಗಳು ಅಂಚ ಪೂರ ದಾದ ಕೊರೊಂದಿತ್ತಾರೆ ಅಂದ್ ಪೂರ ಕೇನೊಂದಿತ್ತಾರೆ ನಿಕಲ್. ಯಾನ್ ಕನ್ನಡ ಬ್ಲಾಗ್ಡ್ ಆಲ್ರೆಡಿ ಪಂದಿತ್ತೆ ಪಂಡ ಫುಡ್ದ ಬಗ್ಗೆ ಪೂರ ಪಂತೇಜಿ ಖಾಲಿ ಒಂಜಿ ಹಾಸ್ಪಿಟಲ್ ಹೋಗು ಬೊಕ್ಕ ಇಂಚ ನಾರ್ಮಲ್ ಸಿಸೇರಿಯನ್ ಆಯ್ನ್ ಮಾತ್ರ ಪಂಡದಿತ್ತೆ ಬಾಕಿದ ಪೂರ ಪಂಡದಿಜ್ಜಂಡ್. ಅಂಚ ತುಳುಟೆ ದಾಯ ಪಂಡ್ರೆ ಬಲಿ ಪಂಡದು ಇನಿತ ಒಂಜಿ ತುಳುಟು ಬ್ಲಾಗ್ ಮಂತೊಂದುಲ್ಲೆ ನೇನು ಮಸ್ತ್ ಲೇಡೀಸ್ಗೆ ಹೆಲ್ಪ್ ಆವು ಪಂಡದು ಏನಿದೆ. ಸೊ ಎಂಚ ಬಂಗ ಬತ್ತಿನ ಐತ ಪೂರ ವಿಷಯ ಬರ್ಪುನೆಟ್. ಸೊ ದಾದ ಪೂರ ಫುಡ್ ತಿನ್ನೊಂದಿತ್ತೆ ಬೊಕ ಇಂಚಿನ ಎಕ್ಸಸೈಸ್ ಮಂತೊಂದಿತ್ತೆ ನಾನೇನು ಪೂರ ನಿಕ್ಲೆಡೆ ಪನ್ಪೇನಿನಿ. ದಾದ ಪಂಡ ಯಾನ್ ಮುಜ್ಜಿ ತಿಂಗೊಲು ಫಸ್ಟ್ಗ್ ಇಂಚಿನ ಯಾನ್ ಸ್ಕ್ಯಾನಿಂಗ್ ಪೂರ ಪೋನಿತ್ತಿನಿ ಮೂಜಿ ತಿಂಗೊಲು ಮುಟ್ಟ ಮೂಜಿ 4 ತಿಂಗೊಲು ಮುಟ್ಟ ಸ್ಕ್ಯಾನಿಂಗ್ ಪೋನಿತ್ತಿನಿ ಪುತ್ತೂರು ಸಿಟಿ ಹಾಸ್ಪಿಟಲ್ ಅಲ್ಪನೆ ಡಾಕ್ಟರ್ ಅಲ್ಪನೆ. ಸೊ ಅಲ್ಪನೆನ್ನ ಯಾನ್ ಸೋ ಜಾಸ್ತಿ ಪನ್ಪೆತ ಇನ್ನು ಆಯ್ನಾತ್ ಅವಾಯ್ಡ್ ಮಲ್ಪೇನೆ ಆಯ್ನಾತ್ ಐನು ಬರಿಕ್ ಸೋನು ಬರಿಕ್ ದೀದ್ ಮಲ್ಪರೆ ತುಪ್ಪೆ ಪಂಡ ಇಂಕ ಸ್ಲೋ ಬರ್ಪುಂಡು ಸೋ ಬರ್ಪುಂಡು ಅವು ದಾದ ಮನ್ಪೆರೆ ಆಪುಜಿ. ಎನ್ನಾವೆ 4 ತಿಂಗೊಲು ಮುಟ್ಟ ಎನ್ನ ಡೆಲಿವರಿ ಎಂದು 4 ತಿಂಗೊಲು ಮುಟ್ಟ ಎನ್ನ ಸ್ಕ್ಯಾನಿಂಗ್ ಆದಪ್ಪು ಬೊಕ್ಕ ಮೆಡಿಸಿನ್ ಅವು ಪೂರಲ ಪುತ್ತೂರು ಸಿಟಿ ಹಾಸ್ಪಿಟಲ್. ಬೊಕ್ಕ ಯಾನ್ ನೆಕ್ಸ್ಟ್ ಚೇಂಜ್ ಮಲ್ಪೆರೆ ರೀಸನ್ ಉಂಡು ದಾಯ ಪಂಡ ನಮ್ಮ ಮಾತ ತುಲೆ ಕಾಸು ಇತ್ತು ನಕಲಾವಡು ಕಾಸು ಇಜ್ಜ ನಕಲಾವಡು ನಮ್ಮ ಪೋಪುನು ಪ್ರೈವೇಟಿಗೆ ಜಾಸ್ತಿ ನಮ್ಮ ಪ್ರೈವೇಟಿಗೆ ಪೋಪ ಗೌರ್ಮೆಂಟ್ ಎಡ್ಡೆ ಫೆಸಿಲಿಟಿ ಉಂಡು ಅವು ನಮ್ಮ ತೆರಿಯೋಂಜ ಅಂದು ಕೆಲವು ಕಂಪ್ಲೇಂಟ್ ಅವನು ಪೂರ ಬರೋದುಂಡು ಐನ್ ಪೂರ ಅಂತ ಓದುಲ್ಲೆ. ಬಟ್ ನಮ್ಮ ಒಂಜಿ ವಿಷಯ ನಂಬುದು ಗೌರ್ಮೆಂಟ್ನ ಜಾಸ್ತಿ ಅವಾಯ್ಡ್ ಮನ್ಪರೆ ಬಲ್ಲಿದ್ದು ಗೌರ್ಮೆಂಟ್ ನಮ್ಮ ಕೊರ್ಪಿನ ನಮ್ಮ ತುಲೆ ಪ್ರತಿಯೊಂಜಕ್ಲ ಟ್ಯಾಕ್ಸ್ ಕಟ್ಟುವ ನಮ್ಮ. ಸೊ ನಮ್ಮ ಧರ್ಮ ಮಲ್ತೊಂದಿಜ್ಜ ಕರೆಕ್ಟಾ ನಮ್ಮ ಕಾಸೆ ನಮಕ್ ಐಟ್ ಮೆಡಿಸಿನ್ ಫ್ರೀ ಅದು ತಿಕ್ಕೊಡು ಅಂಚ ಯಾನ್ ಗೌರ್ಮೆಂಟ್ ಹಾಸ್ಪಿಟಲ್ ದಾಯ್ ಟ್ರೈ ಮನ್ಪರೆ ಬಲ್ಲಿ ಅವಳ ಲೇಡಿ ಕ್ವೆಶ್ಚನ್ ಹಾಸ್ಪಿಟಲ್ ದಾಯ್ ಟ್ರೈ ಮನ್ಪರೆ ಬಲ್ಲಿ ಪಂಡದು ಐನೇ ತಿಂಗೊಲ್ದ ಸ್ಕ್ಯಾನಿಂಗ್ ಬೊಕ್ಕ ಯಾನ್ ಲೇಡಿ ಕ್ವೆಶ್ಚನ್ ಹಾಸ್ಪಿಟಲ್ ಚೂಸ್ ಮಲ್ತೆ. ಐನಾತ್ ಯಾನ್ 5ನೇ ತಿಂಗೊಲ್ದ ಸ್ಕ್ಯಾನಿಂಗ್ ಆದುಪ್ಪು ಆಜಿನೆ 7ನೇ ಏನು ಸ್ಕ್ಯಾನಿಂಗ್ ಮಾತ ಅಲ್ಪನೆ ಐನಿನ್ನ. ಯಾನ್ ದಾದ ಫುಡ್ ತಿನ್ನೊಂದಿತ್ತೆ ಪಂಡ ತಾರ ಮರ ತಿನ್ನೊಂದಿತ್ತೆ ಯಾನ್ ಉಂಡತೆ ಡೆಲಿವರಿಗು ದುಂಬು 70 kg ಇತ್ತೆ. ಯಾನ್ 3 ತಿಂಗೊಲ್ದ ಪ್ರೆಗ್ನೆಂಟ್ ಆನಾಗ 75 kg ಓಕೆನಾ. 4ನೇ ತಿಂಗಳು ಪ್ರೆಗ್ನೆಂಟ್ ಆನಾಗಲ 75 kg ಇತ್ತೆ. ಅಪ್ಪ ಡಾಕ್ಟರ್ ಪಂಡೆರ್ ವೆಯ್ಟ್ ಜಾಸ್ತಿ ಅವನು ಪೋಡು ಆಲ್ಮೋಸ್ಟ್ ಒಂದು 15-14 kg ಜಾಸ್ತಿ ಅವಡನು. ಬಟ್ ಯಾನ್ ಉಂಡತೆ ಸಾಧಾರಣ 20-25 kg ಜಾಸ್ತಿ ಆದಿತ್ತೆ 25 kg ಜಾಸ್ತಿ ಆಂಡ ಬೋ ದೇವರೇ ಪೋಡಿ ಪದಿದಿತ್ತೇರು ಲಾಸ್ಟ್ಗೆ 5ನೇ ತಿಂಗೊಳ್ದ ಸ್ಕ್ಯಾನಿಂಗ್ ಆಂಡು 6ನೇ ತಿಂಗೊಳ್ದ ಸ್ಕ್ಯಾನಿಂಗ್ ಆಂಡು ಫುಡ್ ಪೂರ ಇಂಚನೆ ಫ್ರೂಟ್ಸ್ ಪೂರ ತಿನ್ನೊಂದಿತ್ತೆ ಬೊಕ ಹಿಂಗ ಬಾಯ್ಕೆ ದಪ್ಪಗ ಮಸ್ತ್ ಬಲಸ್ತಿತ್ತೇರು ಐತ ಪೂರ ತಿಂದು ಇಂಚ ಬಾತದಿತ್ತೇನು. ಆಲ್ಮೋಸ್ಟ್ ಡೆಲಿವರಿ ದಾನಿಯನ 95 kg ಆದಿತ್ತೆ ಬಾತದ ಅಪ್ಪಗ ಒಂಜಿ ಬತ್ತಲ ಒಂಜಿ ಡಾಕ್ಟರ್ ಕಲ್ಪುನಲ ಅದು ಪೋಡು ಬತ್ತದು ಇದು ದಾದ 5 kg ಆತರು ಪಂಡೆ ದುಂಬೆ kg ಜಾಸ್ತಿ ಈಗ ದಾಲನ್ ಪರ ಆಪುಜಿ 5 kg ಜಾಸ್ತಿ ಆತರು ಒಂದು ಅಂಚಾಪುನು ಇಂಚಾಪುನು ಪೂರ ಪೋಡಿ ಪರಿಸುರು ಮಂತಲ್ಲ. ಫಸ್ಟ್ಗೆ ಐಕೊಂಜಿ 2 ವಾರಗ ದುಂಬು ಎಂಚಿನ ಸ್ಕ್ಯಾನಿಂಗ್ ಮನ್ಪರೆ ಬಂದಿತ್ತೇರು ಬಾಲದ ವೆಯ್ಟ್ ಜಾಸ್ತಿ ಉಂಡು 4 kg ಇರ್ತದೆ ಜಾಸ್ತಿ ಉಂಡು ಬಾರಿ ಬಂಗ ಉಂಡು ನೆಕ್ಸ್ಟ್ ವೀಕೆ ರೆಡಿ ಆದುಪ್ಪಲೆ ನಂಚ ಪೂರ ಪಂಡಿತ್ತಿತ್ತೇರು. ತೂನಾಗ ಉಂಡತೆ ಬಾಲ ಇತ್ತೀನಿ ಕಾಲಿ ಮೂಜಿ 300 ಇತ್ತೀನಿ 300 kg ಅಂದ್ 300 ಮೂಜಿ 300 ಇತ್ತಲ್ಲ ಆತ ಇತ್ತೀನಿ ನಾನು ಒಂಜಿ ಪೋಡಿ ಪದಿದಿತ್ತೇರು
ಆ ಒಂಜಿ ಪೊಂಜೋ ಉಂಡತೆ ಯಾನ್ ಆಲೆಗ್ ರೆಸ್ಪೆಕ್ಟ್ ಕೊರ್ಪುಜಿ ದಾಯೆ ಪಂಡ ಇಂಕ ಬ್ಲೇಡ್ ಕ್ವಶನ್ ಮಾತಲ ಉಂದು ಆತಂಡು ಆಲೊಂಜಿ ಭಯಂಕರ ಅಂತ ಇತ್ತಲ್ಲಿ ಆ ಲಾಸ್ಟ್ ಕಂಪ್ಲೇಂಟ್ ಪೂರ ಮಲ್ತದೆ ಅಲ್ಲಿಗೆ ಸರ್ ಬೇಡ ದುರ್ಗಪ್ಪ ಸರ್ ಪಾಂಡದು ಪೂರ ಮಸ್ತ್ ಕಂಪ್ಲೇಂಟ್ ಮಂತ ಅಲ್ಲಿಗೆ ಆತ ಕೋಪ ಬೈದಿನ ಹಿಂಕಲ್ದ ಪಂಡ ಗೋಡಿ ಪದಿದಿ ಒಂದಿತ್ತಲು ಬೊಕ್ಕ ನಮ್ಮತ್ತೆ ನಾರ್ಮಲ್ ಅದು ಪೇನ್ ಬಂದಾಗ ಪೂರ ಪೊಡೆರ್ ಬತ್ತೆ ಐಕಾಲು ನೀವು ನನ್ನನ್ನು ಸಾಯಿಸ್ತೀರಾ ಅಂಚ ಪೂರ ಪಂಡದ ಇತ್ತಲು ಇಂಕ ಬೆಚ್ಚರ ದಾಲವಲ್ಲಿ ಅಲ್ಡ ಅಂಚ ಎನ್ನ ಇಂಚಿನ ಲಾಸ್ಟ್ ಮೂಮೆಂಟ್ ಪಂಡ ಒಂಜಿ ಒಲ್ಪುಗ್ ಪೋತೆ ಎಂಕಲ್ ಆಜರೆ ಗಂಟೆಗೆ ಪೋತ ಡೆಲಿವರಿ ಪೇನ್ ಪಂಡದು ಪೋತೆ ಎಂಕಲ್ ಪೋದು ಬಯ್ಯಗ್ ಮೂಜರಂಟೆ ಮುಟ್ಟಲ್ಲ ಪೆದ್ದುನ ತೋಜಿ ಪಂಡ ಪಂಡ ಇಂಚಿಕೋತಾರೆ ಗರ್ಭಕೋಶ ಓಪನ್ ಆತಂಡು ಇತ್ತೆ ಪೆದ್ದುವಲು ಮನೊಂದುಲ್ಲೇರು ಪೆದ್ದುನ ತೋಜಿ ಅಮ್ಮ ಪಂಡೇರಲ್ಲ ಈಗ ಆನಮ್ದು ಬೇನೆ ಕೊರ್ಕುನೇದು ಆಪರೇಷನ್ ಮನಪ್ಲೇರು ಪಂಡೇರು ఒక ఇంచు నార్మల్ అప్పుడు నేను ఇంచు ఆపరేషన్ అని పరాకుండా వంచి ఇంచంపుర పండారు లాస్ట్కు అండ్ బయ్యాడు రాత్రి ఎంకు ಬೇನಡು ತಡಾರಾಪುಂಡ ಇಂಜೆಕ್ಷನ್ ಕೊಡ್ತನು ನಾರ್ಮಲ್ ಪೇನ್ ಅಂಡ್ ಮಲ್ಲೆ ಜಿದು ಇಂಜೆಕ್ಷನ್ ಪೇನ್ ಬರ್ರೆ ಇಂಜೆಕ್ಷನ್ ಕೊಡ್ತೇರು ಬೊಕ್ಕ 10 ಗಂಟೆ ರಾತ್ರಿಗೆ ಪನೊಂದುಲ್ಲೇರು ಈರೆಗ್ ನನ ಕಂಟ್ರೋಲ್ ಅನ್ಪರೆ ಬಲ್ಲಿ ನಮ್ಮ ಸಿಜೇರಿಯನ್ ಮನ್ಪು ಬಾಂದು ಪನೊಂದುಲ್ಲೇರು ಓಲಿ ಜನ ಬೆಚ್ಚಾಂಡ ನಮ್ಮಗಳು ಬೆಚ್ಚಾದಿತ್ತು ನನಗೆ ಈತ್ನೆಗೆ ಸೊಯ್ಯ ಜನಗೆ ಪೂರ ಪನವಿತ್ತೇರು ಅಂತೂ ಲಾಸ್ಟ್ಗೆ ಸಿಜೇರಿಯನ್ ಸೆಕ್ಷನ್ ಇದೊಂದು ಪುನಗುಂಡತಿ ಹೆಂಗೆ ಕೊಂಚ ಓಲಾ ಒಂದು ಯುದ್ಧ ಗೆಂದೆರೆ ಹೋಯ್ಲ ಕಾವಂದಿತ್ತಂಡು ಪಂಡೆ ನಮ್ಮನಕ್ಕೆ ಪುರು ಬುಲ್ಪುನು ನಾ ಕಂಡನಿ ಬುಲ್ಪು ಬೊಲ್ಪುಡುಂಜಿ ವೇಟ್ ಮಂದೊಂದುಲ್ಲೇರು ಪಾಪ ಕಂಡನಿ ಬುಲ್ಪುಡು ಎನ್ನ ಅಮ್ಮ ಬುಲ್ಪುನು ಕಂಡನಿ ಪುರ ಎನ್ನ ತೂಯರ ಬರೋನಿಜ ಪಂಡ ಯಾನ್ ಬುಲ್ತುನಾಗ ಆರ ಬುಲ್ಪಿರಂಡಿ ನಮ್ಮ ತೂಯರ ಬನ್ನ ಬುಲ್ತುಂದೇ ಬುಲ್ಪುನೆ ಯಾನ್ ಬೊಕಲ್ಲ ಅಮ್ಮ ಬನ್ನಾಗ ಬುಲ್ಪನ ಅಮ್ಮ ದಾಲ ಹಾಕುಜಿ ಬೇನದಾಲ ಇಚ್ಚಿ ಅಂಚು ಪುರ ಪನ್ಪುನಿ ಅನ್ನ ಬೊಕ್ಕ ಅಮ್ಮನ ಕಣ್ಣು ನೀರು ದಿಂಜಿದಿತ್ತರದೆ ಅವೇನು ತೂದೆ ಅಮ್ಮಗಂದ ಜವನಿತ್ತನ ಪಾಪ ಪಿದೈ ಪುನಃ ಬುಲ್ತೊಂದೆ ಉಪ್ಪುನಿಗೆ ನಮ್ಮ ಐಕ್ ನಾ ಕಂಡೆ ನನ್ಪುನ ನನ್ನ ಪೋಚೀರು ಆಡಲು ಒಂತೆ ಪೊತ್ತಾಯ್ತು ಮನ್ಪುನಿಗೆ ನಾ ಕಂಡನಿ ಹೊರ ತೂದು ಬರ್ಪಾರ ಅಂತ ಪಾಪ ಬೇನೆ ತಿನ್ನೊಂದಿಪ್ಪಲು ಅಂಚ ಅಪಗಪ್ಪ ಬರು ನಿತ್ತೇರು ಫೈನಲಿ 10 ಗಂಟೆ ರಾತ್ರಿಗೆ ಒಂಜಿ ವೀಲ್ ಚೇರ್ ಪತೊಂದು ಪೋಯ್ರೆ ನಾನು ಪತೊಂದು ಪೋನಾಗ ಇಂಚಿರ್ದೆ ನಾ ಕಂಡನಿ ಬುಲ್ಪುಡು ಇಂಚಿರ್ದೆ ಅಮ್ಮ ಬುಲ್ಪುಡು ಅಕ್ಲೆ ತುದಿ ಯಾನ್ ಬುಲ್ಪುಡಿ ಇಂಚ ಪುರಾಂಡ್ ಬೊಕ್ಕ ಪೋಯರು ಒಂಜಿ ಒಂದು ಮಸ್ತ್ ಪ್ರೆಗ್ನೆಂಟ್ ನಕ್ಲೆ ಪೂರ ಹೆಲ್ಪ್ ಆವುದಾತೆ ಅನೆ ಸಿಸೇರಿಯನ್ ಇಂಚೆ ಪುನ್ ಪಂಡದು ಸೊ ನೆಕ್ ಐಸಿಯುಗ್ಲೆ ತೊಂಪೋಯ್ರು ಪಂಡ ಸಿಸೇರಿಯನ್ ಆಪರೇಷನ್ ಥಿಯೇಟರ್ಗೆ ತೊಂಪೋಯ್ರು ತೊಂಪೋನ ಮಸ್ತ್ ಸ್ಟೂಡೆಂಟ್ಸ್ ನಕ್ಲೆ ಪೂರ ಇಪ್ಪೇರಲ್ಪ ಒಂಜಿ ಮೇಯ್ನ್ ಡಾಕ್ಟರ್ ಇಪ್ಪೇರು ಎಂಕ್ ಎನ್ನ ಟ್ರೀಟ್ಮೆಂಟ್ ಮಲ್ತೊಂತಿನ ಮೇಯ್ನ್ ಡಾಕ್ಟರ್ ಇತ್ತೇರು ಸೊ ಒಂಜಿ ಫಸ್ಟ್ಗೆ ಪಂಡೇರು ಒಂಜಿ ಇಂಜೆಕ್ಷನ್ ಕೊರ್ರೆ ಅನ್ನೋದು ಅಂಡೇರು ಅವು ಇಂಚಿನ ಗೊತ್ತನೆ ಬೇರಿತ್ತ ನಡುಕು ಇಂಜೆಕ್ಷನ್ ಕೊರ್ಪೊಂಡು ಐಕಿಂಚ ಬಗ್ಗುದು ಕುಲ್ಲೋಡು ಬಗ್ಗುದು ಕುಲ್ನಾಗ ನಮ್ಮ ಟೈಟ್ ಇಂಚೊಂದು ಒಂದು ಪೆರವಲ್ಲಿ ಐನು ಲೂಸು ಇಂಚ ರಿಲೀಫ್ ಆದ ಬಿಡೋಡು ಯಾನುಂಡತಿ ಎಂಕ್ ಬುಲ್ ಪೋಡಿಗೆಡು ಇದು ಉಂಬೆ ಮುಲ್ಪ ಕೈಕ್ ಕೂತುದು ನಾ ಒಂದು ಗುಲ್ಗು ಸಾವುನು ಪೂರ ಉಂಡತಿ ಐನ್ ತುದು ಎಂಕ್ ಪೋಡ್ದು ಲೋಕಜ್ಜಿ ಯಾನ್ ಪಂಡೆಂಚ ಕೂತದೆ ಬೇನೆ ತಿನ್ಪುನಟಂತೆ ಕಮ್ಮಿ ಎಂಕ್ ಮುಳ್ಳು ತುಚ್ಚಿನಲ್ಲ ಅವನು ಮಲ್ಲ ಬೇನೆ ಅವನಿ ಮಲ್ಲ ವಿಷಯ ಅಂಚಿನ ಆಲಿಯನ್ನು ಆತು ಪೇನ್ ತಿನ್ನೋಡು ಪಂಡ ಇಂಚ ಬಗ್ಗದು ಕುಲ್ಲಾಯಿರು ಅವು ಹಾಯಿನ ಎಜ್ಜಿ ಯಾ ಪಂಡ ಟೈಟ್ ಅಂತ ಇತ್ತೆ ಕಾಯಿನಲ್ಲ ಕಾವೋಡು ಪಂಡದು ಆರಾಮಾಡು ಕುಲ್ಲಿಯ ಕುಲ್ಲುನಾಗ ಒಂದು ಇಂಜೆಕ್ಷನ್ ಕೊರಿಯರು ಯಪ್ಪ ಒಂಜಿ ಬೇನೆನೆ ಐನ್ ಇಂಜೆಕ್ಷನ್ ಕೊಡ್ತಾರೆ ಟೋಟಲ್ ಎಂಕ್ ಅವು ಪಂಡ ಫಸ್ಟ್ ಆಯ್ಜಿ ಪಂಡದ ಅವು ಸೂಜಿ ಎಲ್ಲಿಯ ಅದು ಮಲ್ಲ ನಮ್ಮ ಗುಲ್ಗುಸ್ ತಿಪ್ಪರತ್ತ ಅವೇ ಪೇನ್ ಮಲ್ಲದಾಲ ಪೇನ್ ಆಪುಜಿ ಅತ್ತಡೆಗೆ ಪೇನ್ ದಾಲ ಗೊತ್ತಾಯ್ಜಿ ಬೊಕ್ಕ ಆಪಗ ಪಂಡೇರು ರಪ್ಪ ಓಡ್ ಪಂಡದು ರಪ್ಪ ಜೆಪ್ಪಾಯರು ಡಬ್ಬಕ್ಕ ಒಂದು ಪಾಡಿಯರು ಆಂಡು ಒಂದು ಆಪರೇಷನ್ ಮಂತ ಸ್ಟಾರ್ಟ್ ಮಾಡ್ತೀರಿ ಅವೊಂಜಿ 7 ಲೇಯರ್ ಉಂಡಾಂಗದೆ ಅವಿನ ಪೂರ ಮಂತದು ಬಾಲೆ ಕೈಯಾಂದು ಬುಲ್ತೊಂದುಂಡು ಪಂಡ ಇಂಕ ಕಣ್ಣಿಗೆ ಬರೋ ಇಂಚ ಕಪ್ಪುದ ಅದನ್ನ ಕಾಟದಿತ್ತೇರು ಗೊತ್ತಾಡ್ನೆ ಕಪ್ಪುದ ಪರ್ತಿದಲಕ ಪೂರ ಪಾರ್ದಿತ್ತೇರು ಇಂಚಿಡ್ದೋರಿಗೆ ಪತೊಂದನೆ ಇಂಚಿಡ್ದೋರಿಗೆ ಪತೊಂದನೆ ಇಂಚ ಕಟ್ಟಿ ಪತೊಂದಿರೆ ನಾನು ಪಂಡ ಯಾನುಂಡತೆ ಬಾಲೆ ಪಿದೆ ಬತ್ತಿ ಬೊಕ್ಕ ಬುಲ್ಪುನ ಜಿಗೇಂದ ನೆಂಕ್ ಚಾಲಿಟು ನಡ್ಗೊಂದುಲ್ಲೆ ಪಂಡ ಫುಲ್ ಎಸಿ ಅತೆ ನಮ್ಮ ಐಸಿಯೂರ್ ಪಂಡ ಫುಲ್ ಎಸಿ ಪುಣತ ಇದು ಫುಲ್ ಚಾಲಿಟು ನಡ್ಗೊಂದುಲ್ಲ ಯಾನು ದಾಯ್ತಾಣು ಯಾನುವೇ ಸೈಪ್ಪೇನ ನಾವು ನಿತ್ತು ನೆಂಕ್ ಓ ದೇವರೇ ಅನಿತ್ಯ ಸಯ್ಯರೆ ಇಂಚ ಅವನುಂಡ ನಂಚಪುರ ನಿತ್ತು ನೆಂಕ್ ಪಂಡ ಕೆಲದು ಪಂಡ್ರೆ ಅವು ಚೆತ್ತಾದ ಪಂಡು ಅಂಚಾದು ಬೊಕ್ಕ ಕಟ ನಡ್ಗೊಂದಿಲ್ಲ ಪಂಡ ಬಂಜಿ ಓಪನ್ ಆದಿತ್ತನತೆ ಅವೇಕು ಈ ಚಳಿಗಾಲಿ ಪೋನಾಗ ಜಾಸ್ತಿ ಇದು ಹಾಕೊಂಡು ಎಂಕು ಪೋರ್ತು ಲೋಕೇಜ್ ಒಂಜಿ ಕಡೆ ಕಾರ್ ಮೆದುಕು ಜಿನ್ನ ಪಂಡ ಮುಲ್ಪ ಬಂಜಿಗೆ ತಿತ್ತು ಫುಲ್ ಮತ್ತಿದೆ ತಿಪ್ಪೇರು ಎಂಕು ಒಂಜಿ ಚೂರ್ಲ ಗೊತ್ತಾವನಿಜ ಒಂಜಿ ಪಿಜಿನ್ ಪರತ್ಲಕ ಅವನಿತ್ತಂಡು ಆಪರೇಷನ್ ಮಂತನ ಗೊತ್ತಾಂಡೆ ಒಂಜಿ ಚೂರು ಬೇನೆಜ್ಜಿ ಬೊಕ್ಕ ಎಂದು ಕಾರು ಮೆದುಕುಜಿ ಎಂಕ ಕಾರು ಒಟ್ರಾಸಿ ಅಂಚಿ ಮೆದುಕು ಅವನಿಪ್ಪೋಡು ಎನ್ನ ಅಂಚ ಕಾರು ಮೆದುಕುಜೇರು ನಾನು ಒಂಜಿ ದೆತ್ತು ಇಂಚ ಹಬ್ಬಕ್ಕೊಂಜಿನಕ ಪಾಡಿಯರು ಪಾತೊಂದು ಬಾಲೆ ಒಂದು ತುಯ್ಯಾರ ಅದು ಕೆಂಡೇರು ಬಾಲೆ ಪೊನ್ನೊಂದು ಗೊತ್ತಾಂಡೆ ಎಂಕ್ ಅಂಚ ಖುಷಿಯಾಣೆ ಎಂಕ್ ಪೊನ್ನು ಬಾಲೆ ಅಂದು ಪನ್ನಾಗ ಬಾಲೆಲ್ಲ ತುಯ್ಯರ ಒಂಜಿ ಕೆಂಪಿತ್ತಂಡು ಖುಷಿಯಾண்டு ಅಮ್ಮನಕ್ಲೆ ಪೋದು ತೂಪಾಯರಿಗೆ ಅಮ್ಮಗ ಬಾಲೆ ಬುಲ್ಪುನನೆ ಗೊತ್ತಾತನಿಗೆ ಪೊಣ್ಣು ಬಾಲೆ ಪಂಡದು ಪಂಡ ಆಲ್ಮೋಸ್ಟ್ ಮಾತೆರ್ಲ ನೆಂತೊಂತಾರೆ ಎಂದೇನ ಮೆಗ್ಗಿ ಮಕ್ಕ ಕುಕ್ಕರ ಪುಟ್ಟದರ್ಪೆ ಆನ್ ಬಾಲೆ ಹಾಪುನೊಂದು ಆಂಡ್ ಎಂಕ್ಲಿಗೆ ಗೊತ್ತಿತ್ತು ಪಂಡ ಬಂಜಿ ಮಲ್ಲ ಇತ್ತಂಡ ಆಲ್ಮೋಸ್ಟ್ ಪೊಣ್ಣು ಬಾಲೆನೆ ಹಾಪುನೊಂದು ಬೊಕ್ಕ ಕೆಲವು ಸಿಂಪ್ಟಮ್ಸ್ ಮಾತು ಎಂಕ ಆಣ್ ಬಾಲೆದಲ್ಲಿ ಇತ್ತು ಪೊಣ್ಣು ಬಾಲೆದಲ್ಲಿ ಅವು ಪೊಕ್ಕಡವೆ ನಮ್ಮ ಐತೆ ತುಲೆ ಕೆಲವು ಪನ್ಪೇರು ಎಂಚಿನ ಸ್ವೀಟ್ ತಿನ್ನರ ಆಸೆ ಇತ್ತನ ಪೊಣ್ಣು ಬಾಲೆ ಹಾಪುನೆ
ಖಾರ ತಿನ್ನಿರ ಆಸೆ ತ್ರಾನ್ ಬಾಲೆ ನಾವು ಪೊಕ್ಕಡದೆ ಯಾನ್ ಖಾರಲ ತಿನ್ನೊಂದಿತ್ತೆ ಸ್ವೀಟ್ ಕಮ್ಮಿ ತಿನ್ನೋದಿಲ್ಲ ಖಾರನೇ ಜಾಸ್ತಿ ತಿನ್ನೋದಿತ್ತೆ ಆಂಡಲ ಎಂಕ್ ಪುಟ್ಟದನೆ ಪೊಂಡನಾಲೆ ಅವು ಪೂರ ಪೊಕ್ಕಡೆ ಬೊಕ ಸಿಂಟಮ್ಸ್ ಹಿಡ್ದು ಬರ್ಪುಂಡು ಬೊಕ ಕೆಲವು ಪೂರ ಪನ್ಪರದೆ ಅವು ಮಾತ್ರ ಪೊಕ್ಕಡೆ ಬೊಕ್ಕ ಆಂಡ್ ಸಿಸೇರಿಯನ್ ಆಂಡ್ ಒಂಜಿ ಪೋದು ನೆಕ್ ವಾರ್ಡ್ಗ್ ಪಾಡ್ಯರ್ ವಾರ್ಡ್‌ಗತ್ತು ಫಸ್ಟ್ ಒಂಜಿ ಬೇತೆ ನೆಕ್ ಪಾಡ್ವೆರ್ ಪಾಡ್ದಾನ ಗುಂಡತಿ ಎಂಕ್ ಮುಲ್ಪ ಕಾರ್ ಮೆದ್ಕರೆ ಆವೊಂದು ಇಜ್ಜಿ ಪೊಲ್ಲು ಮತಿಗೆ ತಾತದಿತ್ತಂಡ ಕಾರ್‌ದಂದ್ ಕಾರ್‌ಗ್ ಬಲನೆ ಇಜ್ಜಿ ಒಂಜಿ 10 ಗಂಟೆಗ್ 10:30ಗ್ ಬೆದ್ದದೆ ಆನೆ 10 ಗಂಟೆಗಣ 10:30 ಬೆದ್ದದೆ ಬೊಕ್ಕ ನೆಕ್ ವಾರ್ಡ್‌ಲು ತುಂಬ ಅನ್ನಗುಂಡತೆ ಕಾರ್ ಮೆದ್ಕುಜಿನಿ 3 ಗಂಟೆ ಮುಟ್ಟಲ ಎಂಕ್ ನಿದ್ರೆ ಇಜ್ಜಿ ರಾತ್ರಿ 3 ಗಂಟೆ ಮುಟ್ಟಲ ಅಂಚ ಪೂರ ಆಂಡ್ ಕತೆ ಐಟ್ ಬೊಕ್ಕ ಎನ ಕಣ್ಣನಿಗೆ ಬರೋ ಖುಷಿ ಆವೊಂದಿತ್ತಂಡು ಯಾರು ಬರೋಂದಿತ್ತೆರ್ ಅಲ್ಪ ಬಾಲೆನ್ ತೂಯೆರೆ ಅಪ ಬೊಕ ಬಾಲೆ ತೂಪುನು ಎಂಕ್ ಬಾಲೆಗ್ ಆರೈಕೆ ಮನ್ಪರೆ ಆವೊಂದಿಜ್ಜಂಡ ಯಾಪಂಡ ಆಪರೇಷನ್ ಆತೆ ಐಕ್ ಬೋಡಾಯಿನ ಪಂಡ ಎಂಕ್ ಎನ್ನ ಕಾರೆ ಮೆದ್ಕುಜಿ ಬೊಕ್ಕ ಒಂಜಿ 3 ಗಂಟೆ ರಾತ್ರಿ ಎದ್ದು ಬೊಕ್ಕ ಕಾರ್ ಒಂಚೂರು ಸಮಾಂಡ್ ಬೊಕ್ಕ ಉಂಡತೆ ಆತ್ನೆಟ್ ಎಂಕ್ ದಾಲ ಅಂಚಿಂಚಿ ಆ ವಾಶ್‌ರೂಮ್ ಪೂರ ಪೋಪ್ಲಕ್ಕೆ ಜನ ಐಕ್ ಬೋಡಾಯಿನ ವ್ಯವಸ್ಥೆ ಪೂರ ಮಲ್ತಿತ್ತೆರ್ ಮನದನೆ ಪಂಡೇರು ವಾಶ್‌ರೂಮ್ ಪೂರ ಪೋಡಾಪುಂಡು ಎಂಕಲ್ನ ಪೂರ ಪೈಪ ಅವು ಪೂರ ದೆಪ್ಪುವ ನನ ನಿಕ್ಲ್ ಲಕ್ಕೊಡಾಪುಂಡು ಯಾನ್ ಅಂದೆ ಇಂಚ ಲಕ್ಕೊಂದುಲ್ಲೆ ಲಕ್ಕೆರೆ ಆಪುಜಿ ತುಲೆ ನಮ್ಮ ಸಿಸೇರಿಯನ್ ಈಸಿ ಆದ್ ಆಪುಂಡು ಪಂಡದು ಸಿಸೇರಿಯನ್ ಓಕೆ ಪನ್ಪ ಗೊತ್ತಾಂಡೆ ಆಂಡ ಅವೆರ್ದು ಬೊಕ್ಕ ಇಪ್ಪುನ ಬೇನೆ ಅವು ಏರೆಗ್ಲ ಬೊರ್ಚಿ ಐಟ್ ನಾರ್ಮಲ್ ಡೆಲಿವರಿ ಆಂಡಲ ಮಲ್ಲೆಜಿ ಫಸ್ಟ್‌ಗ್ ಬೇನೆ ಇಪ್ಪುಂಡು ಆತೆ ಬೊಕ್ಕ ಬೇನೆ ಇಪ್ಪುಜಿ ಆಂಡ ಸಿಸೇರಿಯನ್ ಉಂಡತೆ ನಿಕ್ಲೆಗ್ ಇತ್ತೆಲ ಎಂಕ್ ಬೆರಿ ಬೇನೆ ತತ್ತುದಜಿ ಬೆರಿ ಬೇನೆ ಆವೊಂದು ಎಪ್ಪುಂಡು ಅವು ಬೆರಿತ ನಡುಕು ಕೊರ್ಪೆರ್ ಇಂಜೆಕ್ಷನ್ ಅವು ಏತ್ ಎಫೆಕ್ಟ್ ಪಂಡ ನಮಕ್ ಪ್ರಾಯನ ಗೊತ್ತಾಪುಂಡು ಐತ ಇತ್ತೆ ಎಂಕ್ ದಿನದ ಎಡ್ಪರೆ ಬಲ್ಲಿ ಅವು ಪೂರ ಉಂಡು ಆಂಡಲ ಯಾನ್ ಒಟ್ರಾಸಿನ್ ಮಂತೊಂದುಲ್ಲೆ ನನ ನೆಕ್ಸ್ಟ್ ಎಂಕ್ ಪ್ರಾಯನ ಗೊತ್ತಾಪುಂಡು ಯಾನ್ ಒಂಜಿ ಪನ್ಪೆ ಏರ್ ಪೂರ ಸಿಸೇರಿಯನ್ ಮಂತುದಾರ್ ಅಕ್ಲ ಆಯಿನಾತ್ ಜಾಗ್ರತೆ ಇಪ್ಪುಲ ಆಯಿನಾತ್ ರೆಸ್ಟ್ ಮನ್ಪುಲ ಕುಲ್ಲೊರ್ಚಿ ಜಾಸ್ತಿ ಓಕೆನಾ ಪೆದ್ದದ್ ಯಾನ್ ಉಂಡತೆ ಪೆದ್ದದ್ 15-14 ದಿನಾನಗನೆ ಕುಲ್ಲೆರೆ ಶುರು ಮಂತದೆ ಪಂಡ ಎನ್ನ ಆಯಿಲ್‌ದ ಬಿಸ್ನೆಸ್ ಮಲ್ತೊಂದಿತ್ತೆತ ಎನ್ನ ಅಮ್ಮನಕ್ಲೆಗ್ ಎನ್ನೆರ್ದಾದ್ ಪ್ರಾಬ್ಲಮ್ ಆಯರೆ ಬಲ್ಲಿ ಏರೆಗ್ಲ ಡಿಪೆಂಡ್ ಆದುಪ್ಪೆನೆ ಆನ್ ಸ್ಟೇಜ್ ಅಂಚಾದ್ ಬೇಲೆ ಪೂರ ಮಲ್ತೊಂದಿತ್ತೆ ಯಾನ್ ಆಂಡ ಅಮ್ಮ ಪನೊಂದಿತ್ತೆರ್ ಇತ್ತೆನಿಗ್ ಗೊತ್ತಾಪುಜಿ ಜೆಪ್ಪೊಡು ರೆಸ್ಟ್ ಮನ್ಪೊಡುಂದು ಅಪಗ ಆವೊಂದಿತ್ತುಂಡು ರೆಸ್ಟ್ ಮನ್ಪುನ ಬೊರ್ಚಿ ಏರ್ ಮನ್ಪುನೆ ಇತ್ತೆ ಆಪುಂಡು ರೆಸ್ಟ್ ಮಂತುದು ಎಡ್ಡೆ ಇತ್ತುಂಡು ಪಂಡದ ಆತ್ ಪೇಯ್ನ್ ಉಂಡು ಬೆರಿ ಸೊಂಟ ಪೂರ ಬೇನೆ ಉಂಡು ಗೊತ್ತಾಂಡೆ ಅಪಗ ನಮಕ್ ಏತ್ ಟೈಟ್ ಕುಂಟು ಕಟ್ಬೇರ್ ಆತ್ ಎಡ್ಡೆ ಅವಿನೊಂಜಿಕ್ ಮಾತ್ರ ನೆಗ್ಲೆಕ್ಟ್ ಮನ್ಪೊರ್ಚಿ ಏತ್ ಬೆಚ್ಚನೆ ಇರ್ತೆ ಇಪ್ಪೆರ್ ಆತ್ ಎಡ್ಡೆ ನಮ ಇಂಚ ಗೊತ್ತು ಯಾನೆಲ್ಲ ಅಮ್ಮ ಬೊಬ್ಬೆ ಆಡೊಂದಿತ್ತೆ ಅಮ್ಮಗೆ ನೆರದಿತ್ತೆ ಬೆಚ್ಚನೆ ಇರ್ತೆ ಇಪ್ಪುನಾಗ ಬೆಚ್ಚನೀರ್ ಏತ್ ಬೋರುಂಡು ಆತ್ ಎಡ್ಡೆ ಬೊಕ್ಕ ನಿಕುಲು ತೋರ ಆಂಡ ಬೊಕ್ಕ ಸಪುರ ಆಪುಜಾರ್ ಸಿಸೇರಿಯನ್ ಓಕೆನಾ ತೋರ ಆವೊಂದು ಪೋಂಡ ಸಪುರ ಆಪುಜಾರ್ ನಿಕುಲು ಸಪುರ ಆವೊಡು ನಮ್ಮ ದುಂಬುದ ವೆಯ್ಟ್‌ಗ್ ಬರೋಡುಂದು ಪಂಡಂಡ ಬಾಣಂತನ ಉಂಡತೆ ಪಂಡ ಪೆದ್ದೋಲ್ ಸಾಂಕುನ ಬಾರಿ ಎಡ್ಡೆ ಇಪ್ಪೊಡು ಪಂಡ ಪೆದ್ದೊಲ್ದು ಸಾಂಕುನ ಎಟಿಪ್ಪುಂಡು ಮಾತಲೆ ನಮ್ಮ ಇಡ್ಡೆ ನಾನ್ ಪೆದ್ದೊಲ್ ಸಾಂಕುವೆರ್ ನಮ್ಮನೆ ಅಮ್ಮಗ್ ಮಾತ ಗೊತ್ತಿತ್ತಂಡ್ ಡೆಲಿವರಿ ಮನ್ಪುನೆರ್ಗ್ ಬತ್ತಿನ ಪೆದ್ದೊಲ್ ಸಾಂಕುನ ಮಾತಲ ಅಮ್ಮಗ್ ಗೊತ್ತಿತ್ತಂಡ್ ಅಂಚಾದ್ ಎನ್ನ ಪುಣ್ಯ ಬೆಚ್ಚ ಬೆಚ್ಚ ನೀರುರ್ದ್ ಬತ್ತಿನ ಬೊಕ್ಕ ಮರ್ದ್ ಮಾತ ಇಪ್ಪುಂಡು ಕೆಲವುದ ಮಾತ ನಮ್ಮನೆ ಮಲ್ತುದಿನಿ ಪಿದಯ್ದಕ್ಲೆನ್ ಏರೆಲ ಇತ್ತಿಜ್ಜಿ ಮಾತಲೆ ನಮ್ಮನೆ ಮಲ್ತೆರ್ ಐಕ್ ಬೋಡಾಯಿನ ಮಂತುನೆರ್ದಾದ್ ಎನ್ನ ಐತೆ ವೆಯ್ಟ್ ಲಾಸ್ ಆದ್ ಆಲ್ಮೋಸ್ಟ್ 74 kgಗ್ ಬೈದೆ ಇತ್ತೆ 73 ಜಾರಿಪ್ಪೆ ಕೋಡತ್ತು ಮುರಣಿತುನಗ 73 15 ಗ್ರಾಮ್ ಸಾರಿ 74 15 ಗ್ರಾಮ್ ಇತ್ತೆ 73ಗ್ ಬತ್ತಿಪ್ಪೆ ಪಂಡ ವೆಯ್ಟ್ ಲಾಸ್ ಆವೊಂದೇ ಉಲ್ಲೆ ದಾಯೆ ಪಂಡ ಎನ್ನ ಪೆದ್ದೊಲ್ದಿ ಸಾಂಕಿನೆ ಕರೆಕ್ಟ್ ಇತ್ತಂಡ್ ಅಂಚಾದ್ ಯಾನ್ ವೆಯ್ಟ್ ಲಾಸ್ ಆವೊಂದು ಬರೋಂದುಲ್ಲೆ ಅಂಡ ಬಂಜಿದ ಭಾಗ ಪೋಯರೆ ಒಂಚೂರು ಬಂಗುಂಡು ಅದಕ್ಕೆ ನಮ್ಮ ಎಕ್ಸಸೈಸೇ ಮಲ್ಪೊಡಾಪುಂಡು ಇತ್ತೆ ಎನ್ನ ಆಲ್ಮೋಸ್ಟ್ ಬೊಕೊಂಜಿಟ ಗೊತ್ತುಂಡೆ ಸಪುರ ಆವೊಂದಿತ್ತನ ಆಯಿನಾತ್ ಫೀಡ್ ಮಂತೊಂದು ಪೋಲೆ ಜೋಕ್ಲೆಗ್ ನಿಕುಲ ಬಾಲೆಗ್ ಏತ್ ನಿಕುಲು ಫೀಡ್ ಮನ್ಪರ್ ಆತ್ ಸಪುರ ಆಪರ್ ಅವೆನೊಂಜಿ ಪನೊಲಿ ದಾಯೆ ಪಂಡ ಅವು ಇಡೀ ಬಾಡಿಗ್ ಎಫೆಕ್ಟ್ ಬೂರುಂಡು ಆ ಒಂಜಿ ಫೀಡಿಂಗ್ ಉಪ್ಪುಂಡು ಇಡೀ ಬಾಡಿಗ್ ಉಂದು ಆಪುಂಡು ಅಪಗ ನಿಕುಲು ಸಪುರ ಆವೊಂದು ಬರ್ಪಾರ್ ಅವು ಒಂಜಿ ವಿಷಯ ಬೊಕ್ಕ ದಾದ ಪಂಡ ಪೆದ್ದೊಲ್ ಸಾಂಕ್‌ನ ಸಾಧಾರಣ ಮರ್ದಿತ್ತುಂಡು ಏತ್ ಖಾರ ತಿನ್ಪಾರ್ ಪೆದ್ದೊಲ್ ಸಾಂಕ್‌ದ ಪಂಡ ಪೆದ್ದೊಲ್ ದಿಪ್ಪುನಗ ಏತ್ ಖಾರ ತಿನ್ಪಾರ್ ಆತ್ ಎಡ್ಡೆ ಎಂಕ್ ಕೇನೆದಕ್ ಪೂರ ಕೊರೊಂದಿತ್ತೆರ್ ಪಂಡ ಚೂರ್ಣ ಕಣ್ಣೆ ಸುವರ್ಣ ಗೆಡ್ಡೆ ಪೂರ ಉಂಡತೆ ಅವೆನ್ ಪೂರ ಕೊರೊಂದಿತ್ತೆರ್ ಎಣ್ಣೆ ಪಸೆ ಕೊರೊಂದೆ ಇಜ್ಜಾಂಡ್ ಬೊಕ ಆಯಿನಾತ್ ತುಪ್ಪ ಅಂಚಿನ ಪೂರ ಮಂತನ ತೊಂದರೆ ಇಜ್ಜಿ ಬೊಕ ಎಂಕ್ ನಾನ್ ವೆಜ್ ತಿನ್ನೆರ್ ಇತ್ತಿನ 14 ಸಾರಿ 9 ದಿನ ದುಃಖ ಏಪನ ಪಂಡೇರ್ ನಾನ್ ವೆಜ್ ಪೂರ ಐತು ಕೊರೊಂದಿಜ್ಜ ನಾನ್ ವೆಜ್ ಬೊಕ ಕೆತ್ತಿ ಕೊರೊಂದಿತ್ತೆರ್ ನೆಟ್ಟ್ ಎಂಚಿನ ಅವು ಓಮದ ಪಲಾದ್ಯ ಕೊರ್ಪೆರತೆ ಅವೆಟ್ ಓಮದ ಪಲಾದ್ಯ ಬೊಕ್ಕ ಎಂಚಿನ ಕಕ್ಕ ಮರ್ದ್ ಮನ್ಪೆರ್ ಉಂಡೆ ಮರ್ದ್ ಮನ್ಪೆರ್ ಬೊಕ್ಕ ಎಂಚಿನ ಮರ್ದುದ ಕೆಲವು ಗೊತ್ತು ಚೂರ್ಣ ಕಂಡೆದ ಜಾಸ್ತಿ ತಿನೋಡು ಪಂಡ ಸಿಸೇರಿಯನ್ ಆಯಿನಕ್ಲ್ ಬೊಕ್ಕ ಈತ್ ವಿಷಯ ಎಂಕ್ ಗೊತ್ತಿತ್ತಿನ ಅದು ಪಂತೆ ಯಾನ್ ಗೊತ್ತು ಎನ್ನ ಅಮ್ಮ ಪಂಡಿನ ಮಾತಂದು ಪಾತೆರ ಯಾನ್ ಒಂಜಿ ಯಾನ್ ಎಕಡೆ ಪಲ್ನಕ ಆಯಿನಾತ್ ರೆಸ್ಟ್ ದೆತೊಲ್ಲೆ ಏರ್ ಪೂರ ಸಿಸೇರಿಯನ್ ಮಂತ್ ಆದಿಪ್ಪರ್ ಆಯಿನಾತ್ ರೆಸ್ಟ್ ದೆತೊಲ್ಲೆ ದಿನದ ಎರ್ಪುನ ಆವಡ್ ಕುಲ್ಲುನ ಆವಡ್ ಜಾಸ್ತಿ ಆಯಿನಾತ್ ಜೆತೊಂದೆ ಇಪ್ಪುಲೆ
ಅಪಗ ರೆಸ್ಟ್ ಮಂತನ ಬರ್ತದೆ ನೀವು ಮೂಜಿ ತಿಂಗಳು ಆಲ್ಮೋಸ್ಟ್ ಆಜಿ ತಿಂಗಳು ನಿಕ್ಲಿ ಕರೆಕ್ಟಾಗಿ ರೆಸ್ಟ್ ಮಂತಿಜಿನ ಬೊಕ್ಕ ಪ್ರಾಯನ ಗೊತ್ತಾಪುನ ಆ ಜೋಕುಲು ಒಂದು ಇತ್ತೆ ಬಾಲೆ ಒಣಸ್ಕೊಂಡಾಗ ಬಲಿಪುನತ್ತೆ ಅಪಗ ನಮ್ಮ ಪೂನಾಗ ಅಬಾದು ಬೇನೆ ಆಪುನು ಅಪುರ ನಿಕ್ಲೆ ಬೊಕ್ಕ ಎಫೆಕ್ಟ್ ಗೊತ್ತಾಪುನ ಇತ್ತೆ ಹೆಂಗೆ ಗೊತ್ತಾವನೊಡತಲೆ ಅಮ್ಮ ಬಂದ ಪಾತ್ರೆಗೆ ಏನಂದ್ರೆ ಬೆಚ್ಚ ಬೆಚ್ಚ ನೀರು ತೆಪ್ಪುನಾಗ ಅಮ್ಮಗೆ ನೆರದು ಇತ್ತೆ ಅವೆತ ಮಾತ್ರ ಗೊತ್ತಾವನುಂಡು ಅಂಡ ವೆಯ್ಟ್ ಲಾಸ್ ಆತೆ ಅವೇ ಕಾರಣ ಎನ್ನ ಅಮ್ಮ ಪೆದ್ದೊಲು ಸಾಂಕಿನಿ ಮಾತಲೆ ಎನ್ನ ಅಮ್ಮನೆ ಐದು ಬೊಕ್ಕ ಬಾಲೆ ಮೂಜಿ ತಿಂಗಳು ಉಪ್ಪುನಾಗನೆ ಬೇಲೆ ಪೋರೆಲ್ಲ ಶುರು ಮಾಡ್ತಿತ್ತೆ ಪಾರ್ಟ್ ಟೈಮ್ ಬೇಲೆ ಪೋರೆ ಶುರು ಮಾಡ್ತಿತ್ತೆ ಅಪ್ಪಗೆ ನಮ್ಮ ಬಂಧನಾರು ಪಂಪಿನಂಚಿನ ಕಷಾಯ ಬಾಲೆ ಕೊರೊನಿತ್ತೇರು ಬೊಕ್ಕ ಒಂದು ಇದು ಕೊರೊನಿತ್ತೇರು ಎಂಚಿನ ಗೊತ್ತೊಂಡೆ ಪುಷ್ಟಿ ಇಂದು ಬರ್ಪೊಣು ಧರ್ಮಸ್ಥಳ ಸಿರಿಧಾನ್ಯದಕ್ಲೆನ ಅವೇನು ಕೊರೊನಿತ್ತೇರು ಅವೇಟ್ ಮಾತಲ ಬರ್ಪೊಣು ಬೇಳೆ ಅವನು ಪೂರ ಕಾಳು ನಮಗಿಲ್ಲೆಲ್ಲ ಮನ್ಪೊಲಿ ಬೇಳೆ ಕಾಳು ಬೊಕ್ಕ ಒಂದು ಪದೆಂಜಿ ಬೊಕ್ಕ ಎಂಚಿನವು ಪದೆಂಜಿ ಕಾಳು ಅವು ಪೂರ ಮಂತದ್ದು ಸೋಕು ಮುಲುಂಬುದು ಅವೇನು ಉಂಗದು ಐನು ಪೊಡಿ ಮಾಡ್ತದೆ ಐನು ಅಂದು ಬಾಲೆ ಕೊರಡು ಚೂರು ಬೆಲ್ಲ ಪೂರ ಪಾಡು ಬೆಲ್ಲ ತಿಕ್ಕೊಂಡು ಸಾವಯವ ಬೆಲ್ಲ ಅವೆಟ್ಟು ಮಿಕ್ಸ್ ಮಾಡ್ತಾ ಕೊರೊನಿತ್ತೇರು ಬೊಕ್ಕ ರಾಗಿ ಕೊರೊನಿತ್ತೇರು ಇದಕ್ಕೆ ಆಜು ತಿಂಗಳು ಬೊಕ್ಕ ರಾಗಿ ಕಂಟಿನ್ಯೂಸ್ ಅದು ಕೊರ ಸ್ಟಾರ್ಟ್ ಮಾಡ್ತೇರು ಆಯ್ನತ್ತು ಆಜು ತಿಂಗಳು ಮುಟ್ಟ ಬಾಲೆಗೆ ಪೇರೆ ಕೊರಡು ಅಪ್ಪೆನ ಪೇರೆ ಕೊರಡು ಅಪ್ಪಗ ನಿಕ್ಕಲು ನನಲ ವೆಯ್ಟ್ ಲಾಸ್ ಆನ್ ಬರ್ಪಾರು ಎದ್ದು ನಿಕ್ಕಲು ಫೀಡ್ ಮಾಡ್ಪಾರತೊಲೆ ಅದು ವೆಯ್ಟ್ ಲಾಸ್ ಆನ್ ಬರ್ಪಾರು ಐದು ಬೊಕ್ಕ ಆಜು ತಿಂಗಳು ಹೊಡೆದ ಬೊಕ್ಕ ಬಾಲೆಗೆ ನಾರ್ಮಲ್ ಅದು ನುಪ್ಪು ಮತ್ತು ಕೊರ ಸ್ಟಾರ್ಟ್ ಮಾಡ್ತಾ ಮಣ್ಣಿದಲಕ ಇದು 1 ತಿಂಗಳು ಆಯ್ ಬೊಕ್ಕ ಬಾಲೆಗೆ ಎಂಕಲ್ ದಾದ ಪುರ ತಿಂಪ ಅವೇನು ಪೂರ ಕೊರೊಂದಿಲ್ಲ ನುಪ್ಪು ಅದುಪ್ಪು ಪುಡಿ ಮನ್ಪುಜಿ ನುಪ್ಪು ಅಂಚನೆ ಕೊರಪ ದೋಸೆ ಕೊರಪ ಪ್ರತಿಯೊಂಜಿಲ ಕೊರಪ ಅಣ್ಣ ತಿನ್ಪುಜಲ್ ಅಲ್ಲಿಗೆ ತಿನ್ನೋಡ ಸಾಕಾದು ಪೋಪುಂಡು ಅನ್ನ ಬೆರಿಯ ಬಲಿಪೋಡೆ ಎಂಕಲ್ ಅಂಚಾದು ಪೋಪುಂಡು ಸೊ ಈ ತೆನ್ನ ಹಾಸ್ಪಿಟಲ್ ಜರ್ನಿ ಬೊಕ್ಕೆಂಚಿನ ಲೇಡಿ ಓಷನ್ ಹಾಸ್ಪಿಟಲ್ ಪೋಪುನಂಡ ನಿಕ್ಲು ಬೊಲ್ಪುಗ್ ಬೇಗ ಬೋಡಾಪುಂಡು 1 ಗಂಟೆಗೆ ತುಂಬ ಜಾಯಿನ್ ಆಪುಡಾಪುಂಡು ಬೊಕ್ಕ ನಿಕ್ಲಿಗೆ ಒಂಜಿ ಸೆಕ್ಯೂರಿಟಿ ಚೆಕ್ ಇಪ್ಪುಂಡು ಐದು ಬೊಕ್ಕ ನಿಕ್ಲೆ ನೈನ್ ಉಲಾಯಿಗೆ ಬಿಡ್ಪುನು ಅಲ್ಪಲ ಮಸ್ತ್ ಕ್ಯೂ ಇಪ್ಪುಂಡು ಐನಾತ್ ನಿಕ್ಲು ಬೇಗ ಪೋಂಡ ಬೇಗ ಬರ್ಪಾರು ಅವು ಒಂಜಿ ಪ್ರಶ್ನೆ ಬೊಕ್ಕ ಇಂಕ್ ಫಸ್ಟ್ ಗೋರ ಸ್ಕ್ಯಾನಿಂಗ್ ಪೋಂಡಾಗ ಅಕಲ್ ಒಂಚೂರು ಗೊಬ್ಬದಿತ್ತೇರು ಪಂಡ ಸ್ಕ್ಯಾನಿಂಗ್ ಸೆಂಟರ್ದ ಕುಲ್ಲರತೆ ನಿಕ್ಲು ಒಂಜಿ ವಾರ ಬುರ್ದು ಬಲೆ ಇತ್ತೆ ಸ್ಕ್ಯಾನಿಂಗ್ ಆಪುಜಿ ಮುಲ್ಪ ರಶ್ ಉಂಡು ಪಂಡೇರು ಯಾನ್ ಬೊಕ್ಕ ದುರ್ಗಪ್ರಸಾದ್ ಸರ್ಡ ಪೋದು ಆತೆರ್ದು ತೂಲೆ ಸರ್ ಇಂಚೆಂಚ ಮಲ್ತೊಂದುಲ್ಲೇರು ಆನೆಯನಿ ಬತ್ನಕ್ಲೆ ಆನೆಯನಿ ಮಲ್ತಜಿನ ದೂರದ ಬತ್ನಕ್ಲೆ ದಾದ ಮಲ್ಪೊಡು ಅಪಗ ಆರೊಂಜಿ ಇಮಿಡಿಯೇಟ್ ಅದು ಕಾಲ್ ಮಂತದ್ದು ಒಂದು ಇಂಚಪುರ ಮನ್ಪರ ಬಲ್ಲಿ ಯಾರು ಪಂತಿ ಜನಿಕ್ಲಿಗೆ ಆನೆಯನಿ ಬತ್ನಕ್ಲೆ ಆನೆಯನಿ ಆವಡು ಏತ್ ಲೇಟ್ ಅಂಡಲ ಮಲ್ಲೆಜ್ಜಿ ನಿಕ್ಲೆ ಲೇಟ್ ಆಡ ನಿಕ್ಲು ಮನ್ಪುಲೆ ನಿಕ್ಲೆ ಲೇಟ್ ಆದ ನಿಕ್ಲೆ ಪೋಪುನಲಕ ಇಜ್ಜಿ నేను ಮಂತದೆ ಪೋಡು ಪಂಡೆ ಐದಕ್ಕ 5 ಗಂಟೆಗೆ ಎನ್ನ ಸ್ಕ್ಯಾನಿಂಗ್ ಆಗ್ತದೆ ಫಸ್ಟ್ ಪೋಯಿನಪ್ಪಳು ಬೊಕ್ಕ ಪೂರ ಗೊತ್ತಾಪುಂಡತೆ ಅಂಚಪುರ ಬೊಕ್ಕ ಬೊಕ್ಕೆಂಚಿನ ದಾದಲ ನಿಕ್ಲೆಗ್ ಅಲ್ಪ ದಾದಂಡಲ ನರ್ಸ್ ನಕ್ಲ ದುಪ್ಪು ಬೊಕ್ಕ ಬೇಲೆ ದಾಯ್ತನ ಕಿರಿಕಿರಿ ಮಂತನ ಬೊಕ್ಕ ಇಂಚಿನ ಕಾಸ್ಕೇನು ಅಂಚಪುರ ದಾಲ ಇತ್ತನ ಅಲ್ಪ ನಿಕ್ಲೆಗ್ ದೂರು ಕೊರ್ಪುನಂಚಿನ ಒಂಜಿ ಕೌಂಟರ್ ಉಂಡು ಸೊ ಅಲ್ಪ ಕೊರಲೆ ಬೊಕ್ಕ ಸಕ್ಕಿ ಅಂಚಿನ ಪೂರ ಕೆಲವ್ದು ಅಲ್ಪ ಫೆಸಿಲಿಟಿ ಉಂಡು ಅವೆನ್ ಪೂರ ಯೂಸ್ ಮಾಡ್ತೊಲೆ ಬೊಕ್ಕ ಪ್ರತಿಯೊಂಜಿಲ ಅಲ್ಪ ಫ್ರೀ ₹1 ಕಾಸು ಕಟ್ರೆ ಇಜ್ಜಿ ಸ್ಕ್ಯಾನಿಂಗ್ ಅದು ಬತ್ತಿನ ಮಾತೆಲ್ಲ ಫ್ರೀ ಅದು ಸೊ ₹1 ಕಾಸು ನಿಕ್ಲೆ ಕಟ್ರೆ ಇಜ್ಜಿ ಬೊಕ್ಕೆಂಚಿನ ಅಲ್ಪ ಖಾಲಿ ನಿಕ್ಲೆಗ್ ಪೆದ್ದೆರೆ ಮಾತ್ರ ಈ ಪ್ರಾಯ ಏನಲಕ್ಕನೆ ಗರ್ಭಕೋಶದ ಪ್ರಾಬ್ಲಮ್ ಐನ್ ಪೂರ ದೆಪ್ಪವನ ಪೂರ ಉಂಡತೆ ಅಲ್ಪ ಮಲ್ಪೇರು ಪೊಂಜೋಕ್ಲಿಗೆ ಸಂಬಂಧಪಟ್ಟನ ಮಾತ ಅಲ್ಪ ಮಲ್ಪೇರು ಸೊ ಈತ ವಿಷಯ ಎಂಗ ಪನೆರ ಇತ್ತಂಡು ಬೊಕ್ಕ ದಾಯ್ತಾನ್ಲ ಇತ್ತಂಡು ನಿಕ್ಲೆ ಕಮೆಂಟ್ ಪಾಡ್ಲೆ ಎಂಕ್ ದಾಲ ನೆನಪವರೊಂದಿಜ್ಜಿ ಕಮೆಂಟ್ ಪಾಡ್ಲೆ ನೆಕ್ಸ್ಟ್ ಯಾನ ವೀಡಿಯೋ ಪಾಡುವೆ ಈತ ವ್ಲಾಗ್ ಈತೆ ಇಷ್ಟ ಆತನ ಪಂಡ್ದೇನುವೆ ಮಸ್ತ್ ಜನಕ್ಕೆ ಯೂಸ್ಫುಲ್ ಆವು ಪಂಡ್ದೇನುವೆ ಗೊತ್ತುಜಿ ಸೊ ಯೂಸ್ಫುಲ್ ಆದಿತ್ತು ನಂಚಿ ಕಾಮೆಂಟ್ ಪನ್ಲೆ ಗೆಸ್ ಇಂಥ ವಿಡಿಯೋ ಈತೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪು ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಆಯ್ನಾದ ಸಬ್ಸ್ಕ್ರೈಬ್ ಮನ್ಪಲೆ ಎಲ್ಲದ ವಿಡಿಯೋ ತಿಕ್ಕಗ ನಿಕ್ಲಿಗೆ ನೆಕ್ಸ್ಟ್ ದಾದ ವಿಷಯ ಬೋಳು ಆಮೇಲೆ ಕಮೆಂಟ್ ಮನ್ಪಲೆ ಬಾಯ್.